ಬಂದು ಪಡ್ಗ ಕಡೆದಾಂಡ್ ಬಂದ ಇಡ್ಲಿಡೊಂಜಿ ಮಲ್ಲ ಕತೆ ನಡತುದುಂಡು ಐತ ಸ್ಟೋರಿ ಬೊಕ್ಕ ಪನ್ಪೇನೆ ಬಾರಿ ಮಲ್ಲ ಕತೆ ಎಡ್ಡೆ ನಿಕುಲು ತೆಲಿಪರವೆ ಸ್ಟೋರಿ ಬೊಕ್ಕ ಪನ್ಪೆ ಫಸ್ಟ್ ಅದ ಮಲ್ಪುಗ ಬಂದ. ಹಾಯ್ ನಮಸ್ತೆ, welcome back my YouTube channel. ಮಾತ ಎಂಚೆಲ್ಲರು ಸೌಖ್ಯ ಉಂದೆನ್ಮೆ ಇನ್ನಿತ ಟಾಪಿಕ್ ದಾಲೆಜ್ಜಿ. ಇನ್ನಿತ ಟಾಪಿಕ್ ಖಾಲಿ ಒಂಜಿ ಎಲ್ಯ ಒಂಜಿ ಇಡ್ಲಿದ ಕತೆ ಆತಿ. ಇಡ್ಲಿದ ಕತೆ ಪನ್ನ ನಿಕ್ಲೆಗ್ ಶಾಕ್ ಆವತೆ. ದಾಲೆಜ್ಜಿ ಈ ಇಡ್ಲಿ ಪನ್ ಇಡ್ಲಿದ ಕತೆ ಪನ್ನುಂಡ ಐಟ್ ದಾಲೆಜ್ಜಿ, ಖಾಲಿ ಈತೆ ಇಡ್ಲಿ ಮಲ್ಪರೆ ಗೊತ್ತಿಜ್ಜಂದಿನ ಒಂಜಿ ಸ್ಟೋರಿ ಆತಿ. ಉಂದು ನಡತುದಿನಿ ಉಂದು ಎಂಕ್ ಲೈಫ್ ಡೇ ಮದಪ್ಪರೆ ಆವಂದಿನಂಚಿನ ಒಂಜಿ ಸ್ಟೋರಿ. ದಾದ ಗೊತ್ತುಂಡೆ, ಏಪ ಎಂಕ್ ಮದುಮೆ ಆಂಡ ಆ ಮದುಮೆದ್ ಒಂಜಿ ವಾರಡು ನಡತುದಿನ ಕತೆ ಉಂದು ಸ್ಟೋರಿ ಉಂದು. ಓಕೆ ಬಲೆ ನಮ್ಮೆತ್ತ ಸ್ಟೋರಿದ ಉಲಾಯಿ ಬಲಿಪುಗ. ಓಕೆ ದಾದ ಪನ್ನುಂಡ, ಮದ್ಮೆ ಆಯಿನ ಸುರುಟು ಎನ್ನ ಹಸ್ಬೆಂಡ್ ನಿಕ್ ಇಡ್ಲಿ ಮಲ್ಪರೆ ಗೊತ್ತುಂಡ ಅಂದ್ ಕೇಂಡೇರು. ನಮದಾಯಗ್ ಪೊಕ್ಕಡೆ ಚೀಪಾಪಿನಿ ಅಂಚ ನಮಕ್ ಅಪಗ ನುಪ್ಪುಗು ಅರಿ ಪಾಡ್ದು ಬೇಯ್ಪಾಯರೆ ಗೊತ್ತುಂಡು, ಅವೇನು ಕಬಿಡರೆ ಗೊತ್ತಿತ್ತುಜಿ. ಮೀನು ಮಲ್ತೊಂದಿತ್ತೆ ಕಜಿಪು ಮಲ್ಪರೆ ಗೊತ್ತಿತ್ತುಜಿ. ಕಜಿಪು ಕಡೆ ಒಂದಿತ್ತೆ ಕಜಿಪುಗು ಸಾಮಾನು ಜಪ್ಪರೆ ಗೊತ್ತಿತ್ತುಜಿ. ಇಂಚಿನ ಮಾತ ಪರಿಸ್ಥಿತಿ ಇತ್ತುಂಡು. ಅದೋಟೆ ಬೊಕ್ಕ ಅಂಜಿ ಒಂಜೊಂಜಿ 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 ಕಲ್ತು ಕಲ್ತು ಇತ್ತೆ ಈ ಮಟ್ಟಿಗೆ ಬೈದುಂಡು. ಆಂಡಲ ಇತ್ತೆಲ ಕರೆಕ್ಟ್ ಆಪುಜಿ, ಆಂಡ ಎಕ್ಸ್ಪೀರಿಯನ್ಸ್ ಪಂಡ ಆತಿಜ್ಜಿ ಅಡಿಗೆಡ್. ಆಂಡಲ ಓಕೆ ಓಕೆ ಬಲೆ ಇತ್ತ ಮ್ಯಾಟ್ರ್ ಪೋಯಿನಮ್ಮ. ಇಂಚನೆ ಪಂಡೇರುಂದು ಯಾನ್ ಈಗ ದಾದ ಪಂಡೆ, ಇಡ್ಲಿ ತಾನೆ ಏರೆ ಗೊತ್ತುಜ್ಜಿ. ನಮ ಕಮ್ಮಿಯಾರ ಬಲ್ಯತೆ ಆ ಟೈಮ್ ಪೊಸತ್ ಮದ್ಮೆ ಸುರುವತಿ ಅಂಚ ಎಂಕ್ ಗೊತ್ತುಂಡು ಪಂಡೆ. ಐಕ್ ಆನಿಯೆ ರಾತ್ರಿಡ್ ಅರಿ ಉರ್ದು ಪೂರ ಕಪಾತೊಂದು ಬತ್ತೀರು. ದಾದ ಮಲ್ತೆ ರಾತ್ರಿಡ್ ಅರಿಲ ಅರ್ಧ ಕೆ ಜಿ ಅರಿ ಕನದೇರು, ಕಾಲು ಕೆ ಜಿ ಉರ್ದು. ದಾದ ಮಲ್ತೆ ಅಂದು ಉರ್ದು ಈ ಅರ್ಧ ಕೆ ಜಿ ಅರಿಕ್ ಉರ್ದೇತು ಪಾಡೋಡು ಗೊತ್ತುಜ್ಜಿ. ದಾದ ಮಲ್ತದೆ ಪೂರ ಒಟ್ಟಿಗೆ ಪಾಡಿನಿ, ಅರ್ಧ ಕೆ ಜಿ ಅರಿಲ ಕಾಲು ಕೆ ಜಿ ಉರ್ದುಲ ಪಾಡಿನಿ ಬೊದಲರ ದೀನಿ. ಒಂಜಿ ಮಧ್ಯಾಹ್ನದೊಲಯಿ ಕಡೆದು ಬಂದ ಬರ್ರೆ ದೀತೆ. ಬಂದ ಬತ್ತದು ಇಡ್ಲಿ ಮೈಪರೆ ಬಯ್ಯ ಸ್ಟಾರ್ಟ್ ಮಲ್ತೆ. ಇಡ್ಲಿದ ಬೋಗೊನಿಂಡತೆ ಕೋಪು ಐತ ಇಡ್ಲಿದ ಐಕ್ ಎಣ್ಣೆ ಮೈತದ್ದು ಬಂದನ್ ಮೈಪುನಗ ಬಂದ ಜಪ್ಪುಜಿ. ಬಂದ ಚಪ್ಪರಿಗೆ ಜೋಕ ಕೈಟ್ ಇಂಚ ದೆತ್ತದು ಇಡ್ಲಿದ ಕೋಪು ಪಾಡ್ದು ಬೇಯರೆ ದೀಂಡು ಪೂರ ಬೇಯ್ತುಂಡು. ಲಾಸ್ಟ್ಗೆ ಬೇಯ್ತಿನೇ ಇರ್ದು ಬೊಕ್ಕ ಈ ಮ್ಯಾಗಿ ತಿನ್ಪಿನ ಪೋರ್ಕುಂಡದೆ ಆಯ್ತು ಕಂತದು ಬೇಯ್ತುನೆ ಅಜ್ಜ ಚಕ್ ಮಲ್ಪುಂಡು. ಅಮ್ಮ ತೂತಿನ ನೆನಪಿತ್ತುನ ಅಂಚ ಇಂಚ ಕಂತದು ತೂನಗ ಉಲಾಯ್ ಪೋಗ್ಬುಜಿ. ಅವು ದಾಲಜ್ಜಿ ಅವು ಬೆಂಡ ಕಂತದು ದೆಪ್ಪುನಗ ಪತ್ತದು ಒಯ್ಪುನ ಪೆಟ್ಟು ಅವು ಬೆಂಡಾತು. ಆಡ ಇದು ಬೊಕ್ಕ ರಾತ್ರಿ ಮೇರು ಬತ್ತದು ತೂಯೆರ್ ತೋಜುಡು ಉಂದು ದಾಲಜ್ಜಿ ಕಲ್ಲು ಉಂಡದೆ ಪಾದೆಗಲ್ಲ ಆ ನಮೂನೆ ಎತ್ತುಂಡು. ಅರಿ ಜಾಸ್ತಿ ಆತುಂಡು ಉರ್ದು ಕಮ್ಮಿ ಆತುಂಡು ಅದು ಅದೊಂದು ಗೊತ್ತುಜ್ಜಿ ವಿಷಯ. ಇಂಚ ಮನಂದನಿ ಕಾಂಡೆ ಆರ್ನ ಫ್ರೆಂಡ್ ಬತ್ತೇರು. ಅಂಚ ಎಂಕುಲು ಅವು ರೂಮ್ ಇತ್ತ ಒಂಜಿ ಮದ್ಮೆನ ಸುರುಟು ಎಂಕುಲು. ಅಂಚ ಅವಳು ಮೆರೆಗ್ ಕಂತು ಕೊರಿಯರೆ ಪೂರ ಮೇರ್ನ ಫ್ರೆಂಡ್ ಅಕುಲು. ಅಂಚ ಮೇರ್ನ ಒರಿ ಫ್ರೆಂಡ್ ಅಡೆ ಬತ್ತೇರು, ನಯಾಜ್ ಪನ್ಪಿನ ಆರು ತುರ್ಕಿಸ್ ತುರ್ಕಿ. ಅಂಚ ಬತ್ತೀರು ಆರು ಬನ್ನಗ ಮೇರ್ನ ಸ್ಟಾರ್ಟ್ ಆನ್ ಕತೆ. ದಯ ಇಡ್ಲಿ ತುನ್ ತಿನ್ಪನಯ ಕೇಂಡೇರು. ಎಂಕ್ ಉಲಾಯ್ಡ್ ನಡಕರ ಸುರ ಇಡ್ಲಿ ತಿನ್ಪನಯ ಪನ್ನ ಎಂಕ್ ಲೋಕ ಎನ್ನ ಮರ್ಯಾದಿನ ಮೇರ್ ದೆಪ್ಪೇರು ಆರ್ಲ ಇಡ್ಲಿಜ್ಜಿ ಎನ್ನ ನಾಷ್ಟ ಆಂಡ್ ಎಂಕ್ ಬೊರ್ಚಿ ಪಂಡೆ ಬದುಕಿ ಅಂದೇನಿ. ಆಂಡಲ ಮೇರ್ನ ಬುಡ್ಪುಜಿ ಮೇರ್ ಇಡ್ಲಿ ತಿನ್ಲೆ ಬಾರಿ ಎಡ್ಡೆ ಈ ಜನ್ಮೊಡು ತಿಂದುಪ್ಪ ಆ ನಮೂನೆದ ಇಡ್ಲಿ ಆರ್ಲ ಅಂದ ತೂಕ ಕನಲೆ ಕನಲೆ ತೂಕ ಪಂದ್. ಯಾ ಪಂಡೆ ಯಾನ್ ಮನಿಪಂದ ಕುಲ್ಲುವರೆಜ್ಜಂದು ಐದೊಕ್ಕ ಆನಿ ಸುರು ಆತಿನ ಮುರಣಿ ಮುಟ್ಟಲ ಇಡ್ಲಿದ ಐಕ್ ಬಲ ಯಾಲ್ನ ಇಲ್ಲ ಅಲ್ಪ ಬರೀಟೆ ಒಂಜಿ ರೋಡ್ ಇತ್ತು ಯಾಲ್ನ ಇಲ್ಲ ಅಲ್ಲಿ ಲಾರಿ ಬರ್ಪುನ ತೂಕ ಕಲ್ಲು ಕೊನ್ಪಿನ ಲಾರಿ ಆಯ್ತ ಚಕ್ರ ತಟ್ಟಿಟ್ಟು ದೀಕ ಇಡ್ಲಿನ ಅವು ಚಟ್ನಿ ಅಂಡ ನಮ್ಮ ಪಚ್ಚ ಚಟ್ನಿ ಆಯ್ತದ ಬಾರಿ ಬಂಗೊಂಡು ಅಗ್ಗೆರೆನೆ ಅವನು ಆ ನಮೂನೆದ ಇಡ್ಲಿ ಸತ್ಯ ಎಂಕ್ ಮುರಾಣಿ ಮುಟ್ಟಲ ಇಡ್ಲಿ ಅಲ್ಪ ಯಾವೊಂದಿತ್ತು ಏಪ ಯೂಟ್ಯೂಬ್ ಯಾನು ಚಾನಲ್ ಓಪನ್ ಮಲ್ತೇನ ಐದು ಬೊಕ್ಕಲ ಒಂಜಿ ರಡ್ಡ್ ಸತಿ ಫೈಲ್ ಆತನು ಐದು ಬೊಕ್ಕ ಎಂಚಲ ಇಡ್ಲಿ ಇತ್ತೆ ಒಂಜಿ ಸಮಾಧಾನ ಇಡ್ಲಿ ಮಲ್ಪೆ ಎಲ್ಲ ಎಲ್ಲ ನಿಕಲೆ ತೋಚಪೈ ಇನಿ ಯಾನ್ ಉರ್ಗರೆ ದಿ ಅರಿನ್ ಅರಿನ್ ಅತ್ತಿ ಬಂದ ಕಡೆದು ಉರ್ಗರೆ ದೀತೆ ನಿಕುಲು ಎನ್ನುವರ ಈ ಪಿರ್ಕಿಸಿದ್ ದಾದ ಪಾತೆರುವಲ್ಲಂದು ಓಕೆ ಜಾಸ್ತಿ ಆಪುಂಡು ಅವೆ ಲಾಂಗ್ ಆಪುಂಡು ಲಾಗ್ ಎಲ್ಲ ಪಾತೆರ್ಗೆ ಇಡ್ಲಿ ಮೈತುದು ಇಡ್ಲಿ ಚಿನ್ನಗ ಬಂಟ್ ತಿಕ್ಕುವೆ ನಾನು ಓಕೆ ನಿಕಲೆಗ್ ಈ ಲಾಗ್ ಇಷ್ಟ ಆದ್ ಓಲ ಸ್ಕಿಪ್ ಮಲ್ಪೊಚವೆ ಲಾಸ್ಟ್ ಮುಟ್ಟ ತೂಲೆ ಸ್ಕಿಪ್ ಮಲ್ಪಂದೆ ಪೊಸ ತೇರಂಡಲ ಈ ಲಾಗ್ ತೂವೊಂದಿತ್ತೆ ಪ್ಲೀಸ್ ಫಸ್ಟ್ ಸಬ್ಸ್ಕ್ರೈಬರ್ ಬಟನ್ ಒಟ್ಟು ಸಬ್ಸ್ಕ್ರೈಬರ್ ಆಲೆ ಬೊಕ್ಕ ಲೈಕ್ ಕೊರ್ಲೆ ಶೇರ್ ಮಲ್ಪುಲೆ ಎಲ್ಲ ತಿಕ್ಕು ಇಡ್ಲಿ ಮೈತುದೆ ಬೊಕ್ಕ ಇಡ್ಲಿ ಮೈಪುನ ಒಂಜಿ ಸೀನ್ ತೋಚುವೆ ತಿಕ್ಕ ತಿನ್ನಗನೆ ತಿಕ್ಕುನೆ ನಿಕ್ಲೆಗ್ ಓಕೆ ಕಾಂಡೆ ಆವಡ್ ಬೊಕ್ಕ ತೂಕ. ಇಡ್ಲಿ ಆಂಡ್ ಇತ್ತದು ಸ್ಮೂತ್ ಆಯ್ನ ಇಡ್ಲಿ ಮಲ್ಪಂದೆ ಸೋಕತ್ತನ ಬಲಿಪುಂಡು ಇಡ್ಲಿ. ಪೋಯ್ ತಿನ್ಕ ಇಡ್ಲಿ ಬಲೆ ಪೋಯ್. ಚಟಿನಂತೆ ನೀರು ಪಟ್ಟಾತಂದು ಇಡ್ಲಿ ಅತ್ತೆ ಅಂಚ. ದಾದ ತೂಪಿನಿ. ಬಲೆ ಇಡ್ಲಿ ತಿನ್ಕ. ಇಡ್ಲಿ ಬಾರಿ ಸಾಫ್ಟ್ ಉಂಡು. ಇತ್ತೆ ಇಂದೆ ಮುಟಿ ಪೆಟ್ಟಿಗೆ ಕಟ್ಟಾಪುಂಡು. ಟೇಸ್ಟ್ ಲಂಚನೆ ಉಪ್ಪುಂಡು. ತಿಂದು ತೂಕ. ದಾದೆ ತೂಪರ್ ಆಸೆ ಆಪುಂಡೆ. ಬಲೆ ತಿನ್ಕ. ಬಾಯರ್ ದೀಪೆಟ್ಟಿಗೆ ಕರಗುಂಡು ಆ ನಮೂನೆ ಸ್ಮೂತ್ ಉಂಡು. ಇತ್ತೆ ಏರ್ಲ ದೂರಜ್ಜೆ ನಾನು ಆತ ಪರ್ಫೆಕ್ಟ್ ಆತುನವೇ ಇಡ್ಲಿ. ದಾದೆ ತೂಪರಿ ಪಾಪತೆ ಯಾನ್ ಒಂಜಿ ಲೈಕ್ ಕೊರ್ಲೇವೆ. ಈ ವಿಡಿಯೋ ನಿಕ್ಲೆಗ್ ಇಷ್ಟ ಆಪುಂಡು ಒಂಜಿ ಚೂರು ತಮಾಷೆ ಆದ್ ಒಂಜಿ ವಿಡಿಯೋ ಮಲ್ದಿನಿ. ಲೈಕ್ ಕೊರ್ಲೆ, ಬೇಜಾರ್ ಮಲ್ಪಡೆ, ದಾಲ ಕೋಪ ಬತ್ತುಪ್ಪಂದತಿ ನಿಕ್ಲೆಗ್. ಇಂದು ಎನ್ನ ಜೀವನಡು ನಡತದಿನ ನಿಜವಾಯಿನ ಘಟನೆನೆ ನಿಕ್ಲೆಗ್ ಒಂಜಿ ಎಲ್ಯ ಮಟ್ಟಡ್ ಒಂಜಿ ನಿಕ್ಲೆಗ್ ಲಾಗ್ ಮಲ್ತುದು ತೋಜಿಪೈನಿ ಆತೆ. ಪ್ಲೀಸ್ ಯೇ ಹೆಲ್ಪ್ ಮಲ್ಪುಲೇವೆ, ಸಪೋರ್ಟ್ ಮಲ್ ಇಂಚೆನೆ ಉಪ್ಪಡು ಮೋಕೆಲ ಉಪ್ಪಡು. ಓಕೆ, ಎಲ್ಲದ ಲಾಗ್ ತಿಕ್ಕುಗ. ಓಕೆ ಬಾಯ್, ಇಂಚೆನೆ ಮೋಕೆ ಮಲ್ತೊಂದು ಪ್ಲೇ, ಟಾಟಾ.